ಹಾಯ್ ಮತ್ತೆ ನಮಸ್ಕಾರ. ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾವತೇರಿಗಳ ಸ್ವಾಗತ. ಇನಿ ಸೋಮವಾರದ ದಿನ ಕಾಣೆ ಬೇಗಲಾಕದ ದಯಪಂಡ ಇನಿತಿ ಬರುಪವರಂಡು ಅಂಚದು ನೆಲ ಪುರ ಉರಿಸಿದು ದೀಪ ದೀದು ಇತೆಯಾನ ಕಾಪು ದೇವರನ ಪುಸ್ತಕ ಬರೆಯೊಂದುಲ್ಲೆ ಇನಿ ದಿನ ಮೂಜಿ ಮೂಜಿನ ದಿನ ಈ ಪುಸ್ತಕ ಕಾಣೆ ಬೇಗ ಬರೆಯೊಂದುಲ್ಲೆ. ಹಾಯ್ ಮತ್ತೆ ನಮಸ್ಕಾರ. ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಮಾವತೇರಿಗಳ ಸ್ವಾಗತ. ಗಂಟೆ ಆಯ್ತಂಡು ಏತಿ 8 ಗಂಟೆ ಅಂಡ್ ಬಿದ್ದಾಡ್ದೆ ಎಂಕುಲವೇ ಪಂಡೆ ಯಾನಿಕ್ಲೆ ಅಂದು ಪುಣ್ಯಾತ್ಮ ಅಂದು ಯಾನಿಕ್ಲೆ ಪಂತೆ ಮುರಡಿ ತಿಬರ ಜಾತ್ರೆಗೆ ಪೋರುಂಡು ಬಂದು ಅಂಚ ಎನ್ನ ಹಸ್ಬೆಂಡಿಗಿನಿ ಮಡಸ್ಥಾನ ಉಂಡು. ಎನ್ನ ಹಸ್ಬೆಂಡ್ಗತ್ತು ಫ್ಯಾಮಿಲಿಡ್ ಸುಮಾರು ಜನ ಕುಂಡು ಎನ್ನ ಮೈತನಗುಂಡು ಬೊಕ್ಕ ಅತ್ತಿಗೆನ ಗಂಡನಿಗುಂಡು ಅಂಚ ಹೆಂಗುಲು ಪಿದಾಡ್ದ ಇತ್ತೆ ನಮ್ಮ ಸುರುಕಾದ ನಮ್ಮ ಇಂದಿ ಸೋಮವಾರತೆ ಅಂಜಾದ ಹಸ್ಬೆಂಡ್ ಡೈಲಿ ಸೋಮವಾರ ಶುಕ್ರವಾರ ದೇವಸ್ಥಾನ ಹೋಗ್ಪೇರು ದೂರ ಹಬ್ಬಿ ಪಡ್ಡಾಯ ಬೆಳ್ಮನ್ಗೆ ಪಂಡ ದುಂಬು ಊಲಿಪುನಗ ನಂದಳಿಕೆ ಪೋಂತೇರಿ ಇತ್ತೆ ಮುಲ್ಪ ಬೆಳ್ಮನ್ ಬತ್ತಿ ಬೊಕ್ಕ ನಮ್ಮ ಪಡ್ಡಾಯ ಬೆಳ್ಮನ್ ಪೋಂದುಲ್ಲ ಅಂಜಾದ ಒಂದು ಸೀರೆ ಪಾಟೆ ಬ್ಯಾಕ್ ತುಲೆ ಬ್ಲೌಸ್ ಆರೇ ಶೂಟ್ ಮಲ್ದೆ ತುಲೆ ಬ್ಯಾಕ್ ಬ್ಲೌಸ್ ತುಲೆ ಶೂಟ್ ಮಲ್ದೆ ತುಲೆ ಬ್ಯಾಕ್ ಬ್ಲೌಸ್ಲೆಲ್ಲ ಆಯ್ಕೆ ಮಲ್ದೇರು ಬೊಕ್ಕ ಒಂದು ತುಲೆ ಉಂದಿಯನ್ ಕೋಡೆ ಮೂಲ್ದೆ ತೊನ್ನಿ ಆಳು ಹಸಳು ಒಂದು ನೆಕ್ 100 ರೂಪಾಯಿ ಕೊರಿಯಾನ ಒಂದು ಎನ್ನ ಹಸ್ಬೆಂಡ್ ಮುರಣಿ ಸೂಡ ಜಾತ್ರೆ ಇರ್ತದೆ ಕನ್ನದಿನ ಓಕೆ ನಮ್ಮ ಮಗಿ ಪಿದಾರ್ದಿಜೆ ಗಹನ್ ಅಲ್ಲಿ ಹಾಯ್ ಪರತ್ತಂಗಿ ಬಾರ್ದೆ ಹಾಯ್ ಪಂಡ ಮುಲ್ಪ ದೇವಸ್ಥಾನ ಪೋದು ಬೊಕ್ಕಲ್ಪ ಮಾಮಿನಿಲ್ಲ ಪೋದು ಅಲ್ಪ ಚಾಪಾರ್ದು ಬೊಕ್ಕ ನಮ್ಮ ಆಯ್ಕೆ ಅಂಗಿ ಪಾಡ್ದು ಅಂದು ಸೋಮವಾರ ಶುಕ್ರವಾರ ಹಸ್ಬೆಂಡ್ ಏಪಲ ದೇವಸ್ಥಾನ ಪೋಪೇರು ಶುಕ್ರವಾರ ದಾನಿ ದೇವಿ ದೇವಸ್ಥಾನ ಹೋಗ್ಪೇರು ಸೋಮವಾರ ದಾನಿ ಗಣಪತಿ ದೇವಸ್ಥಾನ ಪೋಪೇರು ಎಂಕಲ ಪೋರ ಮನಸ್ಸು ಹಾಕೊಂಡು ಬಟ್ ಏನು ಗೊತ್ತಾನೆ ಈಗ ಅನ್ನ ಈ ಶಾಲೆದ ಟೈಮ್ ಹೆಂಗೆ ಪೋರ್ನ ಆಪುಜಿ ಅಂಚದು ಇತ್ತೆ ದೇವಸ್ಥಾನಕ್ಕೆ ಬೈದ ಇನ್ನೊಂಜಿ ದೇವಸ್ಥಾನಕ್ಕೆ ಹೋಪಿನ ಭಾಗ್ಯ ಉಂಟು ಪಂಡ ನಮಗೆ ಎತ್ತೇ ಮುಟ್ಟ ದೇವಸ್ಥಾನ ಇತ್ತನಲ್ಲ ನಮಗೆ ಪೋರ ಯೋಗ ಬೋರ್ಡ್ಗೆ ಎತ್ತು ನೇಜಿ ಅಂಚದು ಫೈನಲ್ ಇನಿ ಹಟ್ಟಟ್ಟಿಯಾನ ಪಡ್ಡಾಯ ಬೆಳ್ಮಣ್ ದೇವಸ್ಥಾನ ಪೋಯೆ ಅಲ್ಪದ್ದು ಸೀದಾ ಗಹನ್ ಪಿದಾಡ್ ಪಾತಿಜಿ ಗಹನ ನಾನ ಪಿದಾಡ್ ಪಾಡು ಅಯ್ಯ ಅಂಗಡಿ ಕುರೆ ಮಲ್ಪೆ ಬಂದು ನಮ್ಮ ಸೀದಾ ಅಯ್ಯಗೆ ಅಂಗಿ ಚಡ್ಡಿ ಪಾಡೊಂದು ಇತ್ತೆ ಎಂಕಲ್ ಮಾಮಿನಿಲ್ಲ ಪೋಂದಿಲ್ಲ ಮಾಮಿ ನಡೆ ಬೈದೆ ತಿಂಡಿ ಪುರ ತಿಂದಾಡು ಗಹಲ್ಲ ತಿಂಡಿ ತಿನ್ನೊಂದುಲ್ಲೇ ಅಲ್ಲೇ ಪದಂಗಿ ಹಾಯ್ ಶಾಸ್ತಾ ತಿನ್ಲೆ ಮಗ ಬೇಗ ಅವೇ ಮಾಮು ಪಿದಾಡೊಂದುಲ್ಲೇರುಲ್ಲ ಗಹನ್ ಬಿದಾಡ್ದಾಯಕ ಗಹನ ಕ್ಯೂಟ್ ಪಿಕ್ ಎಂಕಲ್ ಗೆತ್ತ ಲಾಯ್ಕ್ ತೋ ಜೊಂದುಲ್ಲೆ ರಡ್ ಜನಲ ಮೈತನಕಲು ಕಾರ್ ಕಪ್ಪ ತೊಂಬತ್ತಿತ್ತೇರು ಅಕ್ಕಲು ಮಾಮ ಇಟ್ಟು ಹೋಗಿರು ಬೊಕ್ಕ ಎಂಕಲ್ನ ಒಟ್ಟಿಗೆ ಬೋಳದ ಮಾಮಿ ಮೇರ್ನ ಚಿಕ್ಕಮ್ಮ ಇತ್ತೇರು ಅಂಚದ ಅರೆಲ್ನೆ ತಂದು ಎಂಕಲ್ನ ರಿಕ್ಷಾಡ್ ಪೋಯ ಬೆಳ್ಮಂಡು ದೇವರಿಗೆ ಪೂ ಬೊಂಡ ಬುರಗೆ ತಂದು ಮಿಂಟುಡ ಪಾತಿರ್ತಾಯಿ ಎತ್ತುಲೆ ಕೇಳಲ ಕ್ಯೂಟ್ ವಾಯ್ಸ್ ಮಿಂಟು ಚೀತುಲೆಗೆ ಎಂಗಲ ಮಿಂಟು ಚಾಪ್ ಹಾಯ್ ಬಲ್ಲೆ ಹಾಯ್ ಚೆಂಪತೆ ಇರೇನು ಬಾಲಿ ಚೋಲಾತರಿ ಇರು ಗೊತ್ತುಂಡಾ ಮುಂದೆ ತೂಲೆದೆ ಇಂಚದು ಅಲ್ಲೇ ನಮ್ಮ ದೂಲ ಬೋಪಿನಿ ದೇತನ ಬೋಪುನಾ ಅಂದೇ ದೂಲ ದೇತನಗೆ ತಿಬರ್ಗ್ ದೂರ ತಿಬರ್ ಚುಚ್ಚುಕ ಓಕೆ ಹೆಂಗಲು ದೇವಸ್ಥಾನ ರೀಚ್ ಆಯ ಅಮ್ಮಲ ಬರ್ಬೆ ಬಂದಿತ್ತೇರು ಎಂಕುಲ್ ಬತ್ತಿ ಬೊಕ್ಕ ಅಮ್ಮಲ ಬತ್ತೇರು ಓಕೆ ಇಡೀ ಫ್ಯಾಮಿಲಿ ಏರ್ಪುರ ಬೈದೇರು ಬಂದು ನಿಕ್ಲಿ ಈ ವಿಡಿಯೋ ಮೂಲಕ ಏನು ತೀರ್ಪಾದೆ ಮಾತಿರ್ಲ ತಿಬರ್ ದೇವಸ್ಥಾನ ಮಾಡಿ ಎಂಕ್ಲಿಗೆ ಒಂಜು ಜಾತ್ರೆನೇ ಎಂಕ್ಲಿಗೆ ಏತು ದೂರ ಇತ್ತನಲ್ಲ ಎಂಕ್ಲಿಗೆ ಜಾತ್ರೆನೇ ಖುಷಿ ಹಾಕೊಂಡು ತಿಬರ್ದ ದೇವಸ್ಥಾನದಾನಿ ಮಾತಿರ್ಲ ಒಟ್ಟಿಗೆ ಒಂಜಿ ಆ ದೇವಸ್ಥಾನಕ್ಕೆ ಪೋನಾಗ ಓಕೆ ಹಸ್ಬೆಂಡ್ ಹಾಕ್ಲಿಗೆ ಮಡಸ್ತಾನ ಇರ್ತಾನೆ ಹಾಕಲು ರೆಡಿ ಆಗೊಂದುಲ್ಲೇರು ಮಡಸ್ತಾನಾಗೆ re
ದೈವದೇವೇರು ಪಿದಡ್ಲಕ್ಕನೆ ಮುಲ್ಪ ಮೊಕ್ಲಿಗೆ ಗರ್ನಲ್ ಹಾಕೊಂಡು ಮೀದು ಬರಿಯರೆ. ಸೊ ಈ ಸುದ್ದಿಟ್ಟಾಕಲು ಮೀದು ಬರ್ಪೇರು. ಓಕೆ ಇತ್ತೆ ಒಂದೇ ಪುರ್ತಾಯ್ಕ ಮಡಸ್ತಾನ ಶುರು ಹಾಕೊಂಡು. ಈ ಮಡಸ್ಥಾನದ ಪರಕ್ಕೆ ಮಾಮು ಇಲ್ಲಿಯಪ್ನಾಗ ಪಂತಿನ ಪರಕೆಗೆ ಜೋಕ್ಲಿ ಇಲ್ಲಿಯಪ್ನಾಗ ಸೊ ಅಂಚಾದ ಇತ್ತೆ ಮುಟ್ಟಲ ಆ ಪರಕೇನು ಎಡ್ಡೆ ರೀತಿಡು ಸಂದ ಒಂದು ಬೈದೇರು. ಓಕೆ ನನ್ನಲ್ಲ ಆ ಪರಕೇನು ಎಡ್ಡೆ ರೀತಿಡು ಸಂದ ಉಲ್ಲಕ ದೇವರ ಆಶೀರ್ವಾದ ಮಲ್ಪಡು. ಓಕೆ ಮಡಸ್ಥಾನ ಐಬೊಕ್ಕ ಜೋಕುಲ್ನ ಕಂಚಿಲ್ದ ಸೇವೆಲ್ಲ ನಡ್ತೊಂದುಂಡು. ಐದು ದುಂಬು ತುಲಾಬಾರ ಸೇವೆ ಆತನು ಇತ್ತೆ ಕಂಚಿಲ್ದ ಬಾಲೆ ತುಂಬವನ ಒಂಜಿ ಮಾತ ಪರಕೆದ ಒಂಜಿ ಸೇವೆಲ್ಲ ಕೊರೊಂದುಲ್ಲೆರ್. ಓಕೆ ಉಂದು ಪೂರ ಆದ್ ನಮ್ಮ ಪಿದಾಯ್ ಬತ್ತ ರಶ್ ಪಂಡ ರಶ್ ಹಸ್ಬೆಂಡ್ ಮೀದು ಪೂರ ಬತ್ತೇರು. ಓಕೆ ನಾನು ಒಣಸು ಪೋಪಿನಿ ಒಣಸು ಪೋನಾಗ ಹೆಂಗೆ ಮಸ್ತ್ ಖುಷಿತ ವಿಚಾರ ಪಂಡ ಎನ್ನ ಫೇವ್ರೆಟ್ ಟೀಚರ್ ತಿಕ್ಕೇರು ಕನ್ನಡ ಟೀಚರ್. ವಾವ್ ಹೆಂಗೆ ನಿಜವಾದ ಯಾನು ತಿಬರು ಜಾತ್ರೆ ಪೋನಾಗ ಏಪಲ ಯಾನು ಟೀಚರ್ ಏನು ನಡೋಂದಿಪ್ಪೆ ಒಂಜಿ 2 ಸಲ ತಿಕ್ಕದೇರು ಈ ಸಲ ಒಂಜಿ ಕೂಡ ತಿಕ್ಕೇರು ಹೆಂಗೆ ಒಣಸ್ತಾ ಇಟ್ಟೇನೆ ಹೆಂಗೆ ಮಸ್ತ್ ಖುಷಿ ಆಂಡ್. ಓಕೆ ಬೊಕ್ಕ ಹೆಂಗೆ ಸುಮಾರು ಸಬ್ಸ್ಕ್ರೈಬರ್ ತಿಕ್ಕೇರು ಐಟೆ ಅನ್ 2 ಜಂತ ಮಾತ ಏನು ಗೆತ್ತೆ ಬೇತೆ ವಿಡಿಯೋ ಗೆತ್ತಿಜಿ ತಿಬಾರ್ದ ಮೀನು ಪಂಡ ಅಲ್ಪದ ತಿಬಾರ್ದ ತೀರ್ಥಲ ಬೊಕ ಹೆಲ್ತ ಮಣ್ಣದ ಪ್ರಸಾದ ನಿಜವಾದ ಏತು ಪವರ್ಫುಲ್ ಪಂಡ ದದಲ ರೋಗ ಮಿನಿದಲ ಕಷ್ಟ ಮಿನಿತಂಡ ಆ ತೀರ್ಥ ಪಂಡ ಆಟೋಮೆಟಿಕ್ ಆದ ಆ ಒಂಜಿ ಸಮಸ್ಯೆ ಪೂರ ಪರಿಹಾರ ಆದ್ ಪೋಪುಂಡು. ತುಲೆ ತೀರ್ಥದ ಬಾವಿ ತುಲೆ ನಮ್ಮ ನೀರೆಂಚಗೆ ತಂದುಲ್ಲೇರು ದುಂಬುದ ಸಿಸ್ಟಮ್ ತುಲೆ ಎತ್ತು ಪೊರ್ಲುಂಡು. ಓಕೆ ಸಂತೆ ದೀರ್ಘದ ನನ್ನ ನಮ್ಮ ಪೋಪಿನಿ ಹೆಂಗೆ ಕೆಲವುದು ವಿಷಯ ಬೇಜಾರಾಣಿ ಅನಿಕ್ಲೆ ಎಲ್ಲದ ವ್ಲಾಗ್ ಆ ಏನ ಬೇಜಾರಾಣ ಮುಂದೆ ಶೇರ್ ಮಲ್ಪುವೆ. ಇಂಥ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮಸ್ತೆ.